ಮೀನು ಅಲ್ಪನೆ ಕಲ್ಲಾಪೆರಿಗೆ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಲ್ಲ ಅಮ್ಮಲೈನಿ ಅನಂತಾಡಿ ಮೆಚ್ಚಿಗೆ ಪೋಂದಿಲ್ಲ. ವರ್ಷಲ ಪೋಪ ಅಂಚನೆ ಈ ಸಲ ಎಲ್ಲ ಪೋಂದಿಲ್ಲ. ಮಾತೆರ್ಲ ಪೋಪಿರು ಅನಂತಾಡಿ ಜಾತ್ರೆಗೆ. ಸ್ವಲ್ಪ ಪುತ್ತೂರು ಉಡ್ದು ಬಸ್ ಉಂಡು ಡೈರೆಕ್ಟ್ ಅಡಿಗೆ ಪೋಪುನಂಚ ಒಂತೆ ನಡಪೇರುಂಡಿಗ್ಲಿಗೆ ಭಯಂಕರ ದುಂಬುಂಡು ಲೇಟ್ ಲ್ಯಾಂಡ್ ಪೋಯರೆ ಗಂಟೆ ಇತ್ತು ಪದ್ರಡಾರೆನ ದಾನಾಂಡೆ ವರ್ಷಲೆಂಕ್ಲೀಡೆ ಬನ್ನಂಕ ಮುಂಚಿ ಉಳ್ಳಲ್ ತಿಗ್ ದಾದಂಡಲ ಪರಕ್ಕೆ ಪಾಡುವ ಅಂಚನೆ ಈ ಸಲ ಎಲ್ಲ ಪಾಡೋದಿಲ್ಲ. ದಾದಂಡಲ ನರ ಅಂಚ ಮತ್ತು ದಾದಂಡ ಪಾಡುದು ಒಕ್ಕಡೆಗೆ ಎಂಕ್ಲು ವರ್ಷಲೆಂಕ್ಲು ಮಲ್ಲಿಗೆ ಕೊರ್ಪ ಬಾರಿ ಫೇಮಸ್ ಪಂಡ ಮಜ್ಜಿಗೆ ನಿಗ್ಲಿಗೆ ಏತ್ತು ಬೋರ್ಡ್ ಆತು ಬರೋಲಿ ಬೋರ್ಡ ಇಲ್ಲಡೆಗ್ಲ ಬಾಟ್ಲಡ್ ಮತ್ತು ಪತೊಂದು ಪೋಲಿ ಆತು ಕೊರ್ಪೇರು ಮಜ್ಜಿಗೆ ಕೊಂಚದಾದ ಪಂಡ ಪಾನಕ ಲಂಚನೆ ನಿಕ್ಲಿಗೆ ಏತ್ತು ಬೋರ್ಡ್ ಆತು ಬರೋಲಿ ಇಲ್ಲಡೆಗ್ಲ ಕೊನೋಲಿ ಬೋಡಂಡ ಆತು ಕೊರ್ಪೇರು ನಿಮ್ಮ ಕಾಮಿಡಿ ನೋಡ್ತಿದ್ದೀರಿ ಬಂದಿ ನೋಡಿ ಬರ್ತೇವೆ. ಎಂಗ್ಲಿಗೆ ದಂಡ್ರಜಾಚಾರ್ಯ ನಕಲ್ ತಿಕ್ಕೇರ ಅಕ್ಕಲ್ಡಲ ಪಾತಿರಿ ಎಂಕಲ ಮಸ್ತ್ ಎಡ್ಡೆ ಯಾರ್ಲ ಪಾತಿರಿ ಬುರ್ಚಿ ಪಾತಿರ್ನ ಪಂಡ ಅಂಡ ಅಮ್ಮ ಪಾತಿರ್ಗ ಪಂಡದು ಅಮ್ಮ ಪೋದು ಪಾತಿರಿ ಎಡ್ಡೆಡ್ ಪಾತಿರಿ ಅಂಡ ಇಂಕೈತು ವೀಡಿಯೋ ಮತ್ತು ಮನ್ಪೆರ ಆಯ್ಜಿ ಮಸ್ತ್ ಪಾತಿರಿ ಅಂಡ ವೀಡಿಯೋ ಮನ್ಪೆರ ಆಯ್ಜಿ ದಾಯ್ ಪಂಡ ಒಂಜಿ ಐಸ್ ಕ್ರೀಮ್ ತಿನ್ನೋದಿತ್ತೆ ಕೈಟ್ ಐಸ್ ಕ್ರೀಮ್ ಇತ್ತು ನಂಚ ಅದು ಇಂಕ್
ಮೊಬೈಲ್ ಪತ್ತೆರ ಆಯ್ಜಿ ಕ್ಯಾಮರಾ ಇದಮ್ಮೆ ನೆಟ್ಟರು ಕುಲ್ಲುದು ನಮ್ಮ ದುಂಬುದು ಸಲ ಒಬ್ಬು ಜೀವ ಪೋತುಂಡು ಎಂಕ್ಲೆ ನಾವು ಎನ್ನೊಬ್ಬ ಒಬ್ಬಕ್ಕೆ ನೋಡಿತ್ತಿದ್ದು ಇಂಕ್ಲೊಂಜಿ ಕಲ್ಲು ನಡಂದು ಪೋಂದು ಇಲ್ಲಿ ತಿಕ್ಕನೆ ನಿಂಚಿ ದೀನಾಡ್ದಾಂಡು ಇಡೀ ಎಂಗ್ಲು ಏತ್ತು ಒಂದು ಸುತ್ತು ಬತ್ತಂದಿಚ್ಚಿ ಅಂಡಲಗೆ ತಿಕ್ಕೊಂದಿಚ್ಚಿ ಕುಕ್ಕುದ ಮರತ್ತ ಒಂದು ಅಜ್ಜರ್ ಪಂಡರತ್ತ ಉಲೈಡಿಪ್ಪು ನಾವು ಕಲ್ಲಂದು ಅತ್ತು ಉಲೈಡಿಪ್ಪುನತ್ತವು ಪಿದೈಡೆ ಇಪ್ಪುನು ಎನ್ನ ಅಮ್ಮಗ್ ಆರ್ನ ಅಮ್ಮ ತೊಯ್ಪದಿತ್ತೆರಿಗೆ ದುಂಬು ಆಂಡ ಇತ್ತೆ ಯಾರಿಗೆ ನೆನಪಿಜ್ಜಿ ಓಲಿಪ್ಪುನು ಆಂಡ ಉಲೈಡಿಪ್ಪುನತ್ತ ಒಂಜಿ ಪಿದೈಡೆ ಒಂಜಿ ಕುಕ್ಕುದ ಮರತೆ ತಿರ್ತಡುಂಡು ಅವು ಎಂಕ್ಲಿಗೆ ತಿಕ್ಕೊಂದಿಜ್ಜಿ ದಾದನ ಅನಂತಡಿ ಮೆಚ್ಚಿಗೆ ಬೋದು ಬತ್ತ ಅಲ್ಪೊಂಜಿ ಒಂದುಂಡು ಉಳ್ಳಾಲ್ತಿಗೊಂಜಿ ಬೊಳ್ಳಿದ ಮೊಗ ದಿಪ್ಪೆರ ಆ ಮೊಗದೀನೆ ಇನ್ನು ಪೊಂಜೋಕುಲು ತುಯ್ಯರ ಬಲ್ಲಿ ಪೊಂಜೋನಕಲು ಏರ್ಲ ತುಯ್ಯರ ಬಲ್ಲಿ ತೂಂಡ ಮೇಲೆ ಅಲ್ಪನೆ ಕಲ್ಲಾಪೆರಿಗೆ ಅವು ಒಂಜಿ ದುಂಬುದ ಕಾಲಡೋರ ಒಂಜಿ ಪೊಂಜೋ ತೂದು ಅಂಚನೆ ಕಲ್ಲಾತಿನ ಕಲ್ಲೊಂಜಿ ಅಲ್ಪ ಇತ್ತುಂಡು ಅಂಡ್ ಎಂಕ್ಲಿ ನಾಡಿ ಎಂಕ್ಲಿಗೆ ತಿಕ್ಕುಜವು ತಿಕ್ಕುದನ್ನ ಇಕ್ಲೆಗ್ಲ ತೊಯ್ಪಾಗಂದಿತ್ತೆ ಯಾನ್ಲ ಇತ್ನೆಡ ತೂತಿಜ್ಜಿ ಫಸ್ಟ್ ಟೈಮ್ ಪೋದು ತೂಕಂದು ಎಣ್ಣೆ ಅವತ್ತು ಎಂಕ್ಲಿಗೆ ತಿಕ್ಕುಜವು ನಲ್ಲ ಏರ್ ಮಧ್ಯಾಹ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದ ವೀಡಿಯೋ ತೊಗೊಂಡಿಲ್ಲ ರಾಯ್ನಕ್ಕೆ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳೆ ಅಂಚನೆ ಎನಿತ ವೀಡಿಯೋ ನಾನು ಎಂಡ್ ಮಾಡ್ಕೊಂಡಿಲ್ಲ